ಹಾಯ್ ಗೈಸ್ ಇಂಚಲ್ಲರ್ ಮಾತೆಲ್ಲ ಮಸ್ತ್ ಹುಷಾರಲ್ಲ ಬೊಕ್ಕದಾದ ಪಂಡ ಇಂಕ್ಲೆಗ್ ಮದ್ಮೆದು 3 ವರ್ಷ ಅಂಡ್ ಅನ್ಸ ಸ್ಪೆಷಲ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಮಿನಿ ವ್ಲಾಗ್ ದೇವಸ್ಥಾನ ಪೋಡ್ ಬಂದುಲ್ಲ ಅಂದಾರ್ತಿ ಪೋಪುನು ಬೊಕ್ಕ ನೆಕ್ಸ್ಟ್ ಅನುಭವ ಹೇಳಬೇಕಾದ್ರೆ ಒಂದು ಚುಟುಕಾಗಿ ಒಂದು ಎಣ್ಣೆ ಪಾರ್ಟಿ ಮಾಡಬೇಕಾಗ್ತದೆ. ಮಗದಾಳರ ಮಾತು ಹೇಳಬೇಕಾದ್ರೆ ಎಣ್ಣೆ ಬೇಕಾಗ್ತದೆ. ಹೌದು, ಮದುವೆ ಅನುಭವ ಹೇಳಬೇಕಾದ್ರೆ ನಮಗೆ ಪಾರ್ಟಿ ಬೇಕಾಗ್ತದೆ. 3 ವರ್ಷದಲ್ಲಿ 30 ವರ್ಷದ ಅನುಭವ ಆಗಿದೆ. ಅಂದಾರ್ತಿ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಅನ್ಸ ಐತೆ 5 ಗಂಟೆ ಮಧ್ಯಾಹ್ನ ಆತಲು ತುಕ ಇತ್ತ ದೇವಸ್ಥಾನಕ್ಕೆ ಪೋಯ್ ಫಸ್ಟ್ ಇನ್ನು ಸಂಡೆ ಅಂಚ ಗೋಳಿ ಅಂಗಡಿ ಸಂತೆ ವೆಹಿಕಲ್ ಪೂರ ಮಸ್ತ್ ಉಂತುದುಂಡು ಸಂತೆಲ ಮಸ್ತ್ ಬೈದುಂಡು. ಫೈನಲಿ ದೇವಸ್ಥಾನ ರೀಚ್ ಆಯ ಇತ್ತೆ ದೇವಸ್ಥಾನದ ಪೋಡು ದೇವಸ್ಥಾನಡ್ಲಂಚನೆ ಮಸ್ತ್ ರಶ್ ಇತ್ತುಂಚಾನ ಬೊಕ್ಕ ದಾದ ಪಂಡೇನಿ ಸಂಡೆ ತ ಬೊಕ್ಕ ದಾದನ ಫಂಕ್ಷನ್ ಇತ್ತುಂಡು ಅಲ್ಪನೆ ದೇವಸ್ಥಾನದ ಕೈತಲ ಅಂಚ ಫುಲ್ ಜನ ಉಳ್ಳೇರು ಫುಲ್ ರಶ್ ಇತ್ತು ಅಂಚ ಇಂಕುಲು ಮುಲ್ಪೈತೆ ಹರಿವಣ್ಣ ನೈವೇದ್ಯ ಮಲ್ಪರ ಉಂಡ ಅಂಚ ಜನ ತುಲೆಗೆ ದೇವಸ್ಥಾನ ಫುಲ್ ರಶ್ ಜನ ಉಳ್ಳೇರು. ಸಂಡೆ ತ ಜೋಕ್ಲೆ ಪೂರ ರಜೆ ಇತ್ತುಂಡು ಬೊಕ್ಕ ಫಂಕ್ಷನ್ ಇತ್ತುಂಡು ಅಲ್ಪ ಸೈಡ್ ಅಂಚ ಅಡೆ ಪೂರ ಬೈದಿನಕುಲು ಮುಲ್ಪ ನಾಗತೀರ್ಥ ಕೆರೆ ಉಂಡು ನಾಗತೀರ್ಥ ಕೆರೆಗೆ ಪೋದು ಐಡ್ ಬೊಕ್ಕ ದೇವಸ್ಥಾನದ ಪೋದು ದೇವರೇ ಕೈ ಮುಗಿದು ನೆಕ್ಸ್ಟ್ ಅಲ್ಪ ಪೂಜೆ ಒಂದಿತ್ತುಂಡು ಅಂಚ ಪೂಜೆ ಪೂರ ತೂದಿತ್ತೇವೆ ನಸ್ಪೋಂದಿಲ್ಲ. ಮಂದಾರ್ತಿ ದೇವಸ್ಥಾನ ಹಿಡ್ದು ವಾಪಸ್ ಇರ್ಲಾಗ ಬತ್ತಿತ್ತೆ ಬಾರ್ಕೂಡ್ ದೇವಸ್ಥಾನ ಹೊರಬಿದ್ದಾರೆ ಅಂಚ ಪ್ರದಿನ ಫ್ರೆಂಡ್ಸ್ ಸರ್ಪ್ರೈಸ್ ಕೇಕ್ ಪದತಿತ್ತೇರು ಕೇಕ್ ಕಟ್ ಮಾಡ್ತಿತ್ತೆ ನೆಕ್ಸ್ಟ್ ಇತ್ತೆ ಬಾರ್ಕೂಡ್ ದೇವಸ್ಥಾನ ಗಾಡಿ ಪೋಂದುಲ್ಲ. ಲಾಸ್ಟ್ ಟೈಮ್ ವಿಡಿಯೋಗು ಕಾಪಿರೈಟ್ ಕ್ಲೈಮ್ ಬತ್ತಿತ್ತು ನಂಚ ಮ್ಯೂಸಿಕ್ ಪಾಡ್ತಿಚ್ಚಿ ಅಂಚ ಮ್ಯೂಟ್ ಮಾಡ್ತೀನಿ. ಬೌಂಡ್ರಿ ಬಂದ್ಬಿಟ್ಟಿಯಾ